ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನೀ ದಾದ ಪಂಡ ಇಂಗ್ಲೆಂಡ್ ನಡೆ ಬಿನ್ನೇರು ಬರ್ತಾರೆ ಅಕ್ಕನಕ್ಕೆ ಮತ ಅಂಚ ಕೋರಿ ಮತ ರೆಡಿ ಮಂತೊಂದು ಲೆಕ್ಕಜಿಪ್ ಮತ ಪಂಜಿ ಕನಕ ಬಂಡೇರು ಬನ್ನಗ ಮುಖ ಪುಡ್ಡಿ ಪುರ ಮನ್ಪೋಡು ಅಂಚ ಬೇಗ ಕಜಿಪ್ ಮನ್ಪುಗ ಇತ್ತೆ ಕೋರಿ ಸಾರು ರೆಡಿ ಆಂಡ್ ಇತ್ತೆ ಕೋರಿ ಸುಕ್ಕ ಮನ್ಪೆರ ರೆಡಿ ಮಂತೊಂದುಲ್ಲೆ. ಕೋರಿ ಸುಕ್ಕಲ ರೆಡಿ ಆಂಡ್ ಮಂದಿತ್ತೆ ನನ್ನೈತೆ ಪುಂಡಿ ಗಾರಿ ಪಾಡ್ರೆ ಪುಂಡಿ ಪಾಡಿ ಬಿಡ 16 ಗಂಟೆ ಆಂಡ್ ಬೇಗ ಬೇಗ ಮನ್ಪೋದು. ಗೆಸ್ ವಿನ್ನೇರ್ ಬಿಡ ಬೈದೆ ಜನನಿ ಬೈದಾಲ್ ಕೇನೊಂದಿತ್ತೇರು ಮಸ್ತ್ ಜನ ಇವೆನ್ನೇದಿ ಏತ ಜನ ಕೇನೊಂದಿತ್ತೇರು ಜನನಿ ಬಿಡಿರ್ತಾಳು ಇಜ್ಜಲೆ ನಂದು ಇತ್ತೆ ಕಮೆಂಟ್ ತೂಲೆ ಗಂಜಿ ವಿಡಿಯೋ ಉಂಟು ಅಂದ ಪೂರ ಅಡಿಗೆ ಪುರ ಒಂದುಂಟು ಇದು ಪಂಚಿ ಕಜಿಪ್ ಮಂತ ರೆಡಿ ಮಂತ ಒಂದು ಬಿಡೇರು ಬ್ಲಾಗ್ ಮಂತಂದಿ ಎಂಚ ಪಂಜಿದ ಕಜಿಪ್ ಮನ್ಪು ನಿಂದು ಪೋರ್ಕ್ ಕರಿ ಕುಕ್ಕರ್ಡ್ ಮನ್ಪು ಕುಕ್ಕರ್ ಉಂಡು ಅಲ್ಪ ಉಂಡು ನಿಮ್ ಬೇರೆ ಎಂಕ್ಲ ಕುಕ್ಕಿನಿದ್ದ ಪಂಜಿದ ಕಜಿ ಪೀರ್ ಮನ್ಪುನತಿ ಮೂರ್ನಿ ಮಾತ್ರ ಅತಿ ಪಂಜಿ ಕಜಿ ಪೆಂಚ ಡೀಟೇಲ್ ಅದಿರ್ನ ವಿಡಿಯೋ ಉಂಟು ಅದ ಕೇಂದಿತ್ತೇರು ಪಂಜಿ ಕಜಿ ಪೆಂಚ ಮನ್ಪು ನೀವು ವಿಡಿಯೋ ತೂದ್ ಮನ್ಪುಡತ್ತೆ ಬೇರೆ ವಾಯ್ಸ್ ಕೊರಡತ್ತೆ ತೂಲಿ ಇರ ಗೊತ್ತಿಜ್ಜತ ಬೇರೆ ಪಂಜಿ ಮೂರು ಒಂದು ಬೇರೆ ಕೋರಿ ಕೊಚ್ಚೊಂದು ಇಪ್ಪನತ್ತು ಪಂಜಿ ಅವು ವಾವ್ ಅಂದ ಥ್ಯಾಂಕ್ ಯು ದೆತ್ತಿ ಓಡಿಗೆ ಬಯ್ಯಾಗ ಅಪ್ಪುಂಡು ಏ ಲಂಗ ಸೋಕುಂಡಿ ಅಲ್ಲ ಅದ ಸೋಕುಂಡು ಚಿಕ್ಕಿ ಲಂಗ ಶೋಕುಂಡಿಗೆ ಚಿಕ್ಕಿಗಾವ ಕೊತ್ತಾನ ಇನ್ನು ಚಿಕ್ಕಿಗಿಲ್ಲ ಪಾಡ್ರವು ಅಂದ್ ವಿಶೇಷ ಮತ್ತೆ ಎಂಚ ನಡತ್ತೊಂದುಂಡು ವಿಜಿ ಬರೇರೆ ಅಂಚಾಲ್ ವಿಜಿ ತಿಕ್ಕು ಜಲ್ ಕೈಕ್ ಪೋಸ್ಟಿಂಗ್ ಓಲು ಇಜ್ಜಿ ಐಟೆ ಆಲ್ ವಿಜಿ ಇಪ್ಪಲ್ ಅಂಚ ಕಾಂಡೆ ಬಯ್ಯ ವಿಜಿ ಇತ್ತೆ ಕಾಂಡೆ ಬಣ್ಣ ಬಯ್ಯ ಬರ್ಪುನ ರಾತ್ರಿ ಹೋಗ ಬರೇ ಇರತ್ತ ಈ ಓಲ್ ನೆಟೆ ಬರ್ಪುನಿ ಒಂಜಿ 2 ದಿನ ಒಯ್ದ ಆ ಲೈಟೆ ಹೋಗ್ಪುನಿ ಆಮೇಟೆ ಅರೆಗ್ಲ ಮಾರತ್ತದು ನೀ ಅಲ್ಲ ನೀ ಪದ್ಯ ಅಮ್ಮನಂತೀರಿ ಜನನಿಗಿತ್ತೆ ಒಂದು ಪೂರ ಮಂಡೆ ಇತ್ತೆ ತೊಂದು ಇತ್ತೆ ಮೊಬೈಲ್ ಪದ್ಯ ಅರೆದವನಲ್ಲ ಇಜ್ಜಿ ಉಂಟು ದೇವತ ಅಡಿಗೆ ಎನ್ನ ಆಗ್ತಂಡು ಆ ಪಂಜಿ ಮೂರೊಂದು ಒಂಚೂರು ಕೊಡ್ತಾಪನದ ಮೂರ್ರೆ ಬುಕ್ಕದಾದ ಮಂಡ ಇನಿ ಕಚಿ ಪುಚ್ಚಿ ಕಮ್ಮ ಪಂಚದ ಅನ್ಪನು ಪಂಜಿ ಮಗು ಪೆರಂಬೇರು ఉందా కుక్క టేస్ట్ ఒక్క ఆంది జోక్లే 4 మళ్ళీ తెరలి ఎంచ మొబైల్ తిట్టుకోర్రే ಅಂದು ಪಂಜಿ ಬೇಯ್ತಾನ ಬೇಯ್ತಂಡ ಪಂಜಿದ ಕಚ್చి ಒಂದೊಂದು 2 ಗಂಟೆ ಕರಿ ಇಂಡಿ ದನ ಓಡಾತೆ ನಸ್ ಮಾತ ಪುಂಡಿ ಪುರ ಬೇಯ್ದಾನೆ ಒರಿ ಮಿಸ್ಸಿಂಗ್ ಒಳ್ಳೆದ ಒನಸಗ ನನಗಿಚ್ಚೇರು ಅಮ್ಮ ಗೊತ್ತ ಏ ಪುಚ್ಚೆ ಚಿಕಮ್ ಕುಳ್ಳಿ The next day. ರೈಸ್ ಕೋಡೆ ಬಿನ್ನೇಟ್ ಪೂರ ಪೋಯಿರ ಇದ್ರಕ ಬ್ಲಾಗ್ ಕಂಟಿನ್ಯೂ ಮಂತಾರೆ ಐಜಿ ನೀ ಬ್ಲಾಗ್ ಕಂಟಿನ್ಯೂ ಮಂತಂದಿಲ್ಲ ನೀ ತೋಟಗ ಮರ್ದು ಬಿಡ್ರೆ ಮೊಲ್ದೈಕ್ರೆಗ್ ಪೂರ ಮರ್ದು ಬಿಡ್ಕಂದು ಅಂಚ ಬರ್ಸ ಚೂರು ಪೋತಂಡು ಬರ್ಸ ತೋಜು ಇಂಚ ಬರ್ಪು ನಮ್ಗೆ ಗೊತ್ತಾಗ್ಬಿಚ್ಚಿ ಪೂರ ರೆಡಿ ಮಂತಿರ
ಪೋಂಡ ಯಾವು ದೈಕ್ಲೆ ಬೇಗ ಹಾಕದ ಹಾಕೊಂಡು ಪೂತದೈತೆ ಒಲ್ತಾನಲ್ಲ ಕನಾವಡು ಅವು ಹಾಕ್ಲಿ ಬೇವರೆದು ಈತ ನಲ್ಲೆಂಡು ಬಸ್ಸದ ಅದಂಗೆ ಪನ್ನೀರ್ ಹಾಪುಜಿ ಇಂಚ ತೂಕ ಬುಡ್ದು ಆಂಡೆ ಇಡ್ಡೆ ದೈಕ್ಲೆ ಗೊಂತೆ ಇಂಚ ಮಲ್ಲಕಂಗಿಗೆ ಬಿಡ್ರೆ ಜನ ಬರ್ತೀರಿ ಇಂಚ ಕುಲು ಬರ್ಸಾಂಡೆ ಇಂಚ ಬರ್ತೀನಿ ಸ್ವಲ್ಪ ತಿಂಗಳು ಬಿಡೊಂದಿರ್ಲೇರಿ ನಾನು ಮಲ್ಲ ದೈಕ್ಲೆಗೆ 2 ದಿನ ಬುಡ್ದಿಪ್ಪು ಬಸ್ ಪೋಂಡ ಅಪ್ಪ ಹಾಕ್ಲೆ ಮಿಷಿನ್ ಮಾತ್ರ ಕೊನಪ್ಪೇರು ಸ್ವಲ್ಪ ಅಂಡೆ ಇಂಕುಲು ಗಾಳಿ ಪಾಡಿನ ಮಿಷಿನ್ ಉಂಡತಿ ದುಂಬುದ ನಿಮ್ಮುಳುಂಡು ಐಟೆ ಹಾಕೊಂಡು ಏನು ರೈನ್ ಕೊಡ್ದೆ ಬಾರ್ದು ನಾನು ಇತ್ತೆ ಮದ್ದು ಪುರ ಹಾಕೊಂಡತ ಐಕ್ ಪಾಡ್ತೀನಿ ಒಂದು ವರ್ಷ ಹೊತ್ತಂಡಲ್ಲ ಹಾಕೊಂಡು ಮರ್ದು ರಟ್ಟನೆ ಫುಲ್ ಹಾಪು ಅಂಗಿ ಪೊಯ್ ಸರ್ತಿ ಯಾನ್ ಬಿಡ್ತೀನಿ ಅಪ್ಪ ಗಾಡಿ ಪಾಡ್ತೀನಿ ಪೋಂಡವು ಬರ್ಸ ಬರಂದು ನಾನು ಗೈಸ್ ಬುರ್ದು ಪೂರ ಅಂಡ ತನ್ನ ಜೋರು ಬರ್ಸ ಬರ್ತಾನೆ ತೆಂತೆ ಮರದೋರಿದ್ದಾನೆ ಆಮೇಲೆ ಅದು ದೈಕ್ಲೆ ಚೂರು ಹಾಕೋದು ಹೋಗ್ನಿಲ್ಲ ಒಂಜಾರ ಹಂಗಂತ ಗೈಸ್ ಗುಡ್ ಈವ್ನಿಂಗ್ ದಾದ ಬಣ್ಣನಿ ಸಂತೆಗೆ ಹೋದಿತ್ತೆ ಅಂಚ ಮ್ಯಾಂಗೋ ತಿಕ್ಕನ್ ಪದಮತ್ತೆ ಇತ್ತೆ ಮ್ಯಾಂಗೋ ಸೀಸನ್ ಅಂತ ನನ್ನ ಮುಗ್ಗಿ ಮ್ಯಾಂಗೋ ಸೀಸನ್ ನಾನು ಮಸ್ತ್ ಮ್ಯಾಂಗೋ ಉಂಡು ಕಮ್ಮಿಡ್ ಕೊರ್ಪು ಜೇರು ಮಸ್ತ್ ನೀಡಮ್ಗೆ ತೋಡ ತೆಂಚುಂಡು ಒಂದು ತರಕಾರಿ ಮಾತ್ರ ಇವಾಗ ಬೇಕರಿಗೆ ಓದಿದ್ದೆ ಅಲ್ಪ ತಿಂದು ಬಂದು ತಾಡ ಬಿಡಬಾರ್ದಕ್ಕ